ಅಂಜನೆ ಕಡಿಯಲಪ್ಪ ಉಳ್ಳಾಗಿಡ ಅಂಜನೆ ಕೃಷ್ಣದೇವರಿಡ ಅಂಜನೆ ಎಂಕಲು ಹಿರಿಯ ಜವಣಿಯರು ಒಟ್ಟುಗಾರು ನಿಕಲ್ನ ಸೇವೆದ ಒಟ್ಟುಗು ಎಂಕಲ್ನ ಕಲಾಕಾಣಿಕೆಯನ್ನು ಕೊರಡು ಬಣ್ಣದು ಎಂಕಲ್ನ ಸಂಘದ ಮಾತ ಜವಣಿಯರು ಒಟ್ಟು ಸೇರಿದೇವಿ ನಿಕಲ್ನ ಸನ್ನಿಧಾನ ಬತ್ತು ಪ್ರಾರ್ಥನೆ ಮಲ್ಕೊಂಡು ಅಂಚನೆ ಈ ಮಹಾಗಣಪತಿಯನ್ನ ದೇವರಿನ ಅಲ್ಪ ಪ್ರತಿಷ್ಠಾಪನೆ ಮಲ್ತದು ಎಂಕಲು ಹರಡ ಪ್ರಾರ್ಥನೆ ಎಂಕಲ್ನ ಈ ಹಿರಿಯ ಕೆಲಸ ಮಂಡಲ ಒಂದು ಮಲ್ಲ ಕೀರ್ತಿ ಪಡೆಯುವಂಚಿನ ಕೆಲಸ ಅದು ವಿಜೃಂಭಣೆಡು ಎಂಕಲು ಮಲ್ಜಿನಕ್ಕೆ ಸರ್ವ ರೀತಿಯಲ್ಲ ಮಹಾಗಣಪತಿಯರು ವಿಘ್ನದಂತೆ ಏನು ಪೊರ್ಲುಡು ನಡಪಾದು ಎಂಗ್ಲಿಗೆ ಈ ಕಾಯದಂಡ ಸಂಘಗಳ ಅಂಚನೆ ಎಕ್ಕಾರಿಗ್ಲ ಎಡ್ಡೆ ಪ್ರಶಂಸೆ ತಿಕ್ಕುಲಕ ಅನುಗ್ರಹ ಮತ್ತು ಕುರುಡು ಬಂದು ಎಂಗ್ಲು ಮಹಾಗಣಪತಿಯವರಿಡ ಉಲ್ಲಾಲ್ಜಿಡ ವರಿ ಉಲ್ಲ ಐವರ್ ಕಾರಣಕ್ಕೆರಡ ಪ್ರಾರ್ಥನೆ ಮಲ್ತೊಂದು ಎಂಗಲ ಕೆಲಸ ಒಂದು ಮುಗಿದೆಪ್ಪ. ಮಾತೆ ಸರಸ್ವತಿನು ಮನಸಾರೆ ಸುಗಿತೊಂದು ಅಂಚನೆ ವಿಘ್ನ ವಿನಾಶಕಿ ಮಹಾಗಣಪತಿನು ದುಂಬುದಿ ಒಂದು ಕಟಿಲಪ್ಪೆ ಉಲ್ಲಾಲ್ದಿನ ಪಾದಪತೊಂದು ಗ್ರಾಮದ ಕೃಷ್ಣದೇವರ್ನ ಅನೂನ್ ಪತೊಂದು ಅಂಚನೆ ನಮ್ಮಿಂಚಿತ್ತಿ ದೈವ ಒರಿ ಉಲ್ಲಾಯ್ ಐವೇರು ಸತ್ಯುಲ್ನ ಪಾದಪತೊಂದು ಕೃಷ್ಣದೇವರ್ನ ನಿರ್ಪುಣ ಪತೊಂದು ಕರಿನ 5 ವರ್ಷದಿಂಚಿ ಯಶಸ್ವಿ ನಾಟಕನು ಪ್ರದರ್ಶನ ಮಲ್ತೊಂದು ಬೈದಿನ ಲೋಕು ಲೋಕಜ್ಜಿ ಅಜ್ಜಿಗೇರ್ಲಜ್ಜಿ ಏಪ ಸುಧರ್ವರು ಗಗ್ಗರ ಈ ನಾಟಕದ ಯಶಸ್ವಿ ಪ್ರದರ್ಶನ ಬೊಕ್ಕ ಇನಿತ ದಿನೊಟ್ಟು ತುಳು ಹಾಸ್ಯಮಯ ನಾಟಕ ನಂಬುವರ ಬುಡ್ಪರ ಈ ನಾಟಕನು ಶುರು ಮಲ್ಪರೆ ಅನೂಕೇನುನ ಕಾಯ್ದಂಡ ಯುವಕ ಮಂಡಲ ಎಕ್ಕಾರ್ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವಾ ಸರ್ವಕಾರ್ಯೇಷು ಸರ್ವದಾ ಪಾಹಿ ಪಾಹಿ ಶ್ರೀ ಕಟೀಲೇಶ್ವರಿ ಅಮ್ಮ ತ್ರಾಹಿ ತ್ರಾಹಿ ಶ್ರೀ ದುರ್ಗಾ ಪರಮೇಶ್ವರಿ ಅಂಬೆ ದುರ್ಗಾ ಪರಮೇಶ್ವರಿ. ರಂಗಡು ಮಿಂಚುನ ಪ್ರಬುದ್ಧ ರಂಗ ಕಲಾವಿದರಾದ ದೇವದಾಸ್ ಭಂಡಾರಿ ಎಕ್ಕಾರ್, ಶಿವಾನಂದ್ ಅಜಿಲಾ ಎಕ್ಕಾರ್, ಚಂದ್ರ ಶೆಟ್ಟಿ ಕಿನ್ನಿಲ್ಲ, ಸಂದೀಪ್ ಶೆಟ್ಟಿ ನಡ್ಯೋಡಿಗುತ್ತು, ಮಿಥುನ್ ಶೆಟ್ಟಿ ಕಂಬಳಗುತ್ತು, ಕಿಶೋರ್ ಭಂಡಾರಿ ಎಕ್ಕಾರ್, ಸಂದೀಪ್ ಸಾಲಿಯಾನ್ ಎಕ್ಕಾರ್, ಶ್ರೀಕಾಂತ್ ಶೆಟ್ಟಿ ನಡ್ಯೋಡಿಗುತ್ತು, ಶಕಿಲ್ ಶೆಟ್ಟಿ ನರ್ವಲ್ದಡಿ, ನವೀನ್ ಕುಮಾರ್ ಎಕ್ಕಾರ್, ಚೇತನ್ ಎಕ್ಕಾರ್, ಚಂದ್ರಶೇಖರ್ ಶೆಟ್ಟಿ ಎಕ್ಕಾರ್. ಅಂಚನೆ ಅತಿಥಿ ಕಲಾವಿದರಾದ ತುಳುನಾಡ ಕಲಾನಿಧಿ ಸುರೇಶ್ ಸರಪಾಡಿ, ಅಚ್ಯುತ ಮಾರ್ನಾಡ್, ಜ್ಯೋತಿ ಕಿನ್ನಿಕೋಳಿ, ಮೋಣಿಗ್ ಬಣ್ಣ ಬೊಕ್ಕ ಬೋಲ್ಪು ರಂಗಸಜ್ಜಿಕೆ, ಸಿರಿ ಆರ್ಟ್ಸ್ ಎಡಪದವು, ಧ್ವನಿ ಬೊಕ್ಕ ಬೆಳಕು ಸತೀಶ್ ಶೆಟ್ಟಿ, ದೀಪಾ ಎಲೆಕ್ಟ್ರಿಕಲ್ಸ್ ಎಕ್ಕಾರು. ನಾಟಕದ ರಚನೆ ಹರೀಶ್ ಪಡುಬಿದ್ರಿ, ನಿರ್ದೇಶನ ಶರತ್ ಶೆಟ್ಟಿ ಕಿನ್ನಿಗೋಳಿ, ಸಂಗೀತ ದಿನೇಶ್ ಪಾಪು ಕಲ್ಲಮಂಕೂರು, ವಿಡಿಯೋ ರತನ್ ಶೆಟ್ಟಿ ಮೇಘನ ಸ್ಟುಡಿಯೋ ಪೇರ್ಮುದೆ, ಸಹಕಾರ ಕೊಡಮಣಿತಾಯ ಸೇವಾ ಸಮಿತಿ ಎಕ್ಕಾರ್, ಬೊಕ್ಕ ಕಾಯ್ದಂಡ ಯುವಕ ಮಂಡಲ ಎಕ್ಕಾರ್. ಇತ್ತೆ ನಿಕಲ್ನೆದುರುಡು ಬಹು ನಿರೀಕ್ಷಿತ ನಾಟಕ ನಂಬುವರ ಬುಡ್ಪರ. ದಂಬು ಕಟ್ಟೊಡು ದುಂಬತ್ತ ಪಂಡುಂಡ ತಿರುಲಿಗೆ ಪೆಟ್ಟು ತೆರಿನಗ ತೆರಿವು ತೆರಿಯಂದೆ ಪೋ ಬಂದು ವಿಲೈದ ಬಿಟ್ಟು ದಂಬು
கட்டொடு தும்பத்த பண்டுண்ட திருளுக்கு பெட்டு தெரிநக தெரிவு தெரியந்தே போவந்து விளைத கொட்டு ಕನನ ನಿಜನ ಎನ್ನದೆ ಕುಲ್ಲೊಡು ಕಣ್ಣಾರೆ ತುಂಡಲ ಸತ್ಯವಾದು ಹಾಪಿನ ಪೋಪಿನ ಸುಳ್ಳ ಸತ್ಯನ ನಂಬುಡೆ ಬುರುಡೆ ಗೊತ್ತಾವಂದು ನಂಬುವರ ಬುಡುಪರ ನಂಬುವರ ಬುಡುಪರ ನಂಬುವರ ಬುಡುಪರ ನಂಬುವರ ಬುಡುಪರ ನಾಡೊಂದು ಪೋನಗ ತೂಯರೆ ಸಿಕ್ಕಂದು ಮಾಯದ ಚಿತ್ರ ಇಂಚಿಂದು ಪನ್ನಗ ಉಂಡುಂದು ತೋಜುನ ಅವೇ ವಿಚಿತ್ರ ನಾಡೊಂದು ಪೋನಗ ತೂಯರೆ ಸಿಕ್ಕಂದು ಮಾಯದ ಚಿತ್ರ ಇಂಚಿಂದು ಪನ್ನಗ ಉಂಡುಂದು ತೋಜುನ ಅವೇ ವಿಚಿತ್ರ ಭೂಮಿಯ ಬಂಜಿ ವಿಸ್ಮಯ ಪ್ರಪಂಚ ಮೂಲು ದಾಟಿನ ನನವೋಲುಂಡು ಜಗತ್ತು ದಾಟಿನ ಸಾವಿರ ಘಟನೆಡು ನಂಬುನ ಪುಡ್ಪಿನ ಕತೆ ಮಸ್ತುಂಡು ನಂಬುವರ ಬುಡುಪರ ನಂಬುವರ ಬುಡುಪರ ನಂಬುವರ ಬುಡುಪರ ನಂಬುವರ ಬುಡುಪರ ಸ್ವಾಮಿ ಸತ್ಯಲೆ ಮಾತೆರೆಲ್ಲ ಎಡ್ಡೆ ಮಲ್ಪುಲೆ ಒಂದು ಮೂಲಿನಿ ಒಂಜಿ ಭೂತ ದರ್ಶನ ಉಂಡು ಬಂತೇರು ಅಂಡ ಒರೀ ಇಲ್ಲ ತೋಜರತ್ತ ಅಕ್ಕೆ ಮೂಲಿನಿ ಭೂತ ದರ್ಶನ ಉಂಡು ಬಂತೇರು ನರ್ಮಾನಿ ಒರಿ ತೋಜುಜಿ ಎಂಕ್ ನನ್ನ ಕೆಲವು ಕೋಟಿ ಇಡ್ಪಾರುಂಡು ಎಲ್ಲಂಜಿ ಏಪ್ರಿಲ್ ರಡ್ಡಕ್ಕೆ ಅವಳು ಎಲ್ಲಿಯಾರು ದಯನ ಚಟ್ನ ಇಲ್ಲಡು ಭೂತ ದರ್ಶನ ಅವಲ್ಲ ಮದುಕು ಬರ್ರೆ ಬಂತೇರು ಇಂದಿ ಇರ್ ನಲೈನ್ ಕಡೆಗೆ ಹೋದ್ ಬಲೆ ಎಂಗ್ಲೇ ಜೋರ್ ಮಾಲ್ತಂಡ ಆಪುಂಡೆ ಅಲೇ ಎನ್ನ ಪುಲ್ಲಿಗೆ 4 ಗಂಟೆ ಲಕ್ಕದೆ ಅಲೆ ಅವಳು ಪುಲಿ ತಮಟ್ಟು ನೇಲುನು ಪುಲಿತ ಮರಟ್ ನೇಲ್ ರಾಯಂಜೆ ಕುಲ್ಲೆನೆ ಪುಲ ಅತ್ತಿಯೇ ಅಂದಿ ನಿಖಿಲೆ ಪೂರ ಯಾನ್ ಕುಳದಲ್ಲ ಕಣೆ ತೋಜುವೆ ಈ ಊರುಡು ಒವ್ವೆ ಬುಧ ದರ್ಶನ ಆವಡು ಒವ್ವೆ ಕೋಲ ಆವಡು ಈರ್ಬೋದು ಮದು ಬಲ್ಲೆ ಯಾನು ವಾದಿದೆ ಏತೆ ಉರ್ಪಡು ಎನ್ನ ರಾಜದ ಪೆಟ್ಟು ಬೂರಂದೆ ಭೂತ ಮೇಯ್ಟು ಬರುವ ಬಲ್ಲಿಗೆ ಅವೊಂಜಿ ಎಡ್ಡೆ ಬಂಡಾರೀರು ಐಕ್ಯತ ನಿನ್ನ ಪುದಾರು ತಾಸೆ ತಾರನಾತೆ ಬಂತು ಆಹಾ ಇಂಬೆ ತಾಸೆ ರಾತ್ರಿ ಬೊಟ್ಟಿನ ಮಲ್ಲತ್ತೆ ಮೂಲ ಪದಿಯಲ್ಲ ಬೊಟ್ಟು ಏರಿ ನನ್ನ ಅಮ್ಮೆ ಗುಂಬಾರ್ನ ಈ ದಾದ ಪನ್ಪರಿ ಒಂಜಿಲ ಅರ್ಥ ಬುಜತ್ತೆ ಇರೆಗ ಅರ್ಥನ ಎಂಕ್ ಆಪುಜಿ ಪನ್ಪುಜನ್ ಸಯ್ಯಾಡ್ ಗುಡ್ಲೆ ಇದೇ ಕೋಲದವಳು ತಾಸೆ ಮಂಡೆ ಗಡಿಕಿದ್ದು ಚೆಪ್ಪುನು ಗೊತ್ತಿನಾರು ಬೊಟ್ಟುಲೆ ಬಂದಿರ್ದೇವು ಇಂಬೆ ದಿಢೀರ ಲಕ್ಕುನು ಬೊಟ್ಟುನು ಬೊಗ ಬೊಟ್ಟುನು ಅಂತವನು ಏರಂಡಲ್ಲ ಯಾವುದು ಬನೋಡಿ ಜಿನ ಭಯ ಮುಟ್ಟ ಮೂಲು ಕೋಲನಿ ನಮಸ್ಕಾರ ಒಂದು ದರ್ಶನ ಜಾಗ ನುಂಗತ್ತೆ ಅಂದಂದು ಮೂಲೆ ಯಾನ್ ಭೂತಗು ಮಧು ಬನ್ಪುನೆ ದಾಲ ದೈವಡ ದಾಲ ಕೇಂದ್ರ ಎಂಡ ಬಲ್ಲೆ ಒಂದು ಪುರಂದರ ಶೆಟ್ರ ಬಂಡ ಪುರದ ಶೆಟ್ರು ಮೂಲ್ಪಾರೆ ಅಂದ್ರೆ ಪುರಂದರ ಶೆಟ್ರು ಇತ್ತ ಬರ್ಪೇರು ಇರಾಗಿದಲ್ಲ ದೇವಳ ಕೇಂದ್ರ ಹತ್ತಂದ ಆಡ ಬಲ್ಲೆ ಮೇರು ಮುಟ್ಟೆ ಸುದ್ದಿ ಛೇ ದೈವಡದಲ್ಲ ಕೇಂದ್ರ ಎತ್ತಿಜಿ ಎಂಗ್ ಪುರಂದರ ಶೆಟ್ರು ಒಂಚೂರು ಬೇಲ ಎತ್ತನು ಒಂದು ದರ್ಶನ ಮತ ಅಟ್ಟನೆ ಆಡೆ ಪೂರ ತಯಾರಾತು ಶೆಟ್ರೆ ಪೂರ ತಯಾರಾತು ನಮಸ್ಕಾರ ನಮಸ್ಕಾರ ಶೆಟ್ರೆ ಮಸ್ತ್ ಮಸ್ತ್ ಕೊಡ್ತಾನು ಅಂದು ಒಂತೆ ಕೊಡ್ತಾನು ಒರಿಲೆ ಇಚ್ಚೇರಿ ತಾರು ದಾರಿ ಶೆಟ್ರೆ ನೀಕಿ ದಿನೋಲ ಪನೋಡಂಬೆ ಬತ್ತಿನ ಕಲಿಗೆ ಒಂಜಿ ಕುರ್ಸುಕುಲ್ಲ ಅದು ಕೊಡು ಗೊತ್ತು ಜಂಬೆ ಕುರ್ಸುಕನಬೆ ಅಜ್ಜಿ ಲಕ್ಲಿ ಅಜ್ಜಿ ಅಜ್ಜಿ ಲಕ್ಲಿ ಈರಂದಾಗ ಹಾ ಬಂಡಿ ಲೆಕ್ಕ ಈ ಜವನೆ ನಮಸ್ಕಾರ ಶೇಖರ ಯಾನ ಅವಿನಾಶ್ ಪಂಡಿತ್ ಇಂದು ಕೈತಲ್ಲನೆ ಊರ್ದೆ ನಿರ್ದುಂಬು
ಯಾನು ಸೆಕ್ಯೂರಿಟಿ ಗಾರ್ಡ್ ಆದ ಬೇಲೆ ಮತ್ತೊಂದಿತ್ತೆ ಹಾ ಈರೊಂಜಿ ಪೇಪರ್ ಒಂಜಿ ಆಡ್ ಪಾಡ್ದಿತ್ತಾರತ್ತೆ ಈರ ಮಗಳಿಗೆ ಪ್ರಾಣಗ ಅಪಾಯ ಉಂಡು ಅಂಚ ಬಾಡಿ ಗಾರ್ಡ್ ಬೇಲೆಗೆ ಜನ ಬೋಡು ಪಂಡದು ಅಂಚ ಆ ಬೇಲೆ ನಿಮಿನಿ ಎಂಕು ಕೊರ್ತುವರಡ ಬಾರಿ ಎಡ್ಡೆತ್ತು ಓ ಪಂಡಿಲಕ್ಕೆ ಈತೆ ಎನ್ನ ಮಗಲ ಬಾಡಿ ಗಾರ್ಡ್ ಬೇಲೆ ಬೈದಿನಿ ಅಂದ್ ಚೀ ಅವು ಎಂಚಿನಾಯ ಬಾಡಿ ಗಾರ್ಡ್ ಅಜ್ಜಿ ದಾದಿ ಅಮರ ಪಾಪಿನಿ ಬೊಕ ಬಾಡಿ ಗಾರ್ಡ್ ಬಂಡ ದಾದ ಗೊತ್ತುಂಡಿ ದಾದವು ಶೆಟ್ನ ಮಗಲೇನು ಓನಾ ಬಣ್ಣ ರಕ್ಷಣೆ ಮಲ್ಪಣಿ ಅವು ಬಾಡಿ ಬೇತ ಗಾರ್ಡ್ ಬೇತತ್ತು ಈರೊಂದು ದಾದ ಜಪ್ಪು ಅಂಚಾನೆ ಎಂಕ ಅವರಪ್ಪು ಪ್ರಯಾಣತ ದ ನಿನ್ನ ಜೀವ ತೂನಗ ಬಾಡಿ ಗಾರ್ಡ್ ಬೇಲೆ ಪಂತಿಲಕ ನೊಂಡ್ಯ ಆಂಡೆಂಕ್ ವರಾನೆ ಬೇಲೆ ಕೊರ್ರೆ ಅಪ್ಪಜಿ ದಾಯಪಂಡ ನಿಕ್ಕ ಆ ಬೇಲೆದ ಬಗ್ಗೆ ಏತು ಗೊತ್ತುಂಡು ಬಂದಲ್ಲ ಎಂಕು ತೆರಿಯೋಡತ್ತ ದ ಅಂಚೆ ನಿಂದ ಒಂಜಿ ಎಲ್ಲ ಪ್ರಶ್ನೆ ಕೇಳುವೆ ಕೇಳಿದೆ ಮಲ್ಪತ್ತ ಹಾ. ದ ಇತ್ತ ನೆಟ ದರ್ಶನ ಆರೋಣ ಅಂದೆ ಪೂರ ಜನ ಸೇರುವೆ ಇತ್ತ ಯಾಕಂದ ಎರಡವ ಹತ್ತರಿಂದ ನಂಗೆ ಗೊತ್ತಾಪಜಿ ಅವನು ಅವಂದ ಇತ್ತ ನೆತ್ತ ನಡುಕು ಎನ್ನ ಮಗಲ್ ಬರ್ಪೋಲ್ ಈ ಎಂಚ ರಕ್ಷಣೆ ಮಲ್ಪ ಬಂದ ಈ ಒಂಜಿ ಅಜ್ಜಿನ ಏಪಲ ಇತ್ತಿನ ನೀರ ಅದೇ ದನಿ ಅವು ಮಸ್ತ್ ಸಿಂಪಲ್ ನೇ ಒಂಜಿ ವೇಳೆ ಈನ ಮಗಲಿ ಸ್ಪಾಟ್ ಬರ್ಪಿಲ್ಲ ಅಂಡ ಐ ತುಂಬೆ ಯಾನ ಈ ಜಾಗ ಬರ್ತದೆ ನೇ ಉದಾಹರಣೆಗೆ ಮೂಲ ಮುಕ್ಕಲು ಪುರ ಉಂತದೇರು ಯಾನ್ ಮಗಲಿನ ಚೆಕ್ ಮಾಡ್ಕೊನು ಮೇರನ್ ಸುರುಕು ಚೆಕ್ ಮಾಡ್ಕೊಣ ಸರ್ತಂತಲೆ ಹೆಚ್ಚಿದೆ ಮೂಲೆ ಸೋನೆ ಗಾಂಧಿ ಬರೋಣ ಎರಡೇ ಹೆಚ್ಚಿನ ವೆಪನ್ ಉಂಡು ಬಂದದ್ದು ಯಾನ್ ಚೆಕ್ ಮಾಡ್ಕೊನು ಅಜ್ಜಿ ವಾ ಚೂರ್ ಸರ್ತಂತಲೆ ಯಾನನ ಸರ್ತ ಉಂತಿಲ್ಲ ಕಣೆ ನನ್ನ ಮಗ ಅಂತಲೆ ಅದೇ ಅಜ್ಜಿ ಇದು ಹೆಂಗಿದೆ ಇರ್ನ ದಾಲಜಿ ಮಗ ನಿನ್ನ ಅಜ್ಜಿ ಇರ್ಲೆ ರತ್ತ ಅಂದೆ ಆರು ಸುರುತ್ತೆ ರಾತ್ರಿ ದಾನೆ ಅಡಿಗೆ ಕೈ ಬಾರ್ತೀನಿ ಉಳ್ಳಾರ! ಈಗ ಒಳ್ಳೆಯರಿಗೆ ವಾ ಮಾರಲಿ ಇದು ಬೇರೆ ಇದರಿಗೆ ದನಿ ಇಂಚ ಇಂಚಾನ ಬೇಲೆ ಮನ್ಕೋ ದ ಎಂಕ ನಿಂದ ಬಾರಿ ಖುಷಿ ಆಂಡ್ ನಿಕ್ಕ ಬೇಲೆ ಗ್ಯಾರಂಟಿ ಏತ್ ಬಂಡಲ್ಲ ಎನ್ನ ಮಗನಲ್ಲಿ ಒಂಜಿ ಅಭಿಪ್ರಾಯ ಕೇಳೋಡತ್ತ ಅವನು ತುಲೆ ಈನಿ ಕೊರ್ಪೆ ಎಲ್ಲ ಕೊರ್ಪೆ ಬಂದು ನಿಕ್ಲ ಸುಳ್ಳು ಪನ್ಪಿನ್ ಬೊಡ್ಸಿ ಈನಿ ಬಯ್ಯಗ ದುಂಬು ಕಾಸು ಕೊರ್ಜನ್ ದಂಡ ನಿಕ್ಲ ಇಲ್ಲದ ಬತ್ತು ವಸೂಲಿ ಮಲ್ಪಡ ಅವು ಜಾಗ್ರತೆ ಇಲೇ ಫೋನು ತೂಯರೆ ಕೇಂಡಲೆ ಮುಕ್ಲ ಅಹಂಕಾರ ನಿಕ್ಕೇನ್ ಏಪಲ ಪನ್ನೊಂದುಲೆ ತುಲ ಈ ಬೇತೆ ಬೇತೆ ನಂಬಾಡು ನಿಕ್ಕ ದಿನೋಲ ಕಾಲ್ ಬರ್ಪುಂಡು ನೀನ ಕೇರ್ಪೆ ನಿನ್ನ ಕೈಕಾರ್ ಪೊಲ್ಪೆ ಬಂದು ದ ಉದೇ ನಿಕ್ಕ ದಿನೋಲ ಕೇಂಡ ಎಂಕ ತಡೆತಂದ್ರ ತೀರುಜಿ ದ ಐಕೋಸ್ಕರನಿ ನನ್ನ ಈ ಪಿದೈ ಪೋದು ಬನ್ನಗ ನಿನ್ನ ಜೀವಗ ದಾಲ ಸಂಚಕಾರ ಬರ್ರೆ ಬಲ್ಲಿಂದೆ ಈ ಜವನಗ ನಿನ್ನ ಬಾಡಿ ಗಾರ್ಡ್ ಬೇಲೆ ಕೊಡ್ತೆ ಎಂಚ ಮಗ ಡ್ಯಾಡಿ ಈತೆಲ್ಲ ಫೋನ್ ಕಾಲ್ ಬತ್ತನೆ ಕೀರಿ ಈತ ಪೋಡಿನ ಡ್ಯಾಡಿ ತುಲೆ ಒಂದು ಪೂರ ಬಿಸ್ನೆಸ್ ಲೈಫುಡು ಕಾಮನ್ ಅಂದ ಮಗ ಎಂಕುಪ್ಪು ನೀ ಒಡ್ತಿ ಮಗಲೆತ್ತ ಡ್ಯಾಡಿ ಎನ್ನ ಡ್ಯಾಡಿ ಏಪಲ ಖುಷಿ ಟಿಪ್ಪೋಡು ಇರೆಗ್ ನೆಮ್ಮದಿ ಉಂಡು ದಂಡ ಎಂಕ್ ಬಾಡಿ ಗಾರ್ಡ್ ಉಪ್ಪಡು ವಾಟ್ ನೇಮ್ ಎನ್ನ ಪೋದಾರು ಅವಿನಾಶ್ ಪಾಂಡ್ ಗುಡ್ ನೇಮ್ ಬಟ್ ಒಂಜಿ ಕಂಡೀಷನ್ ಈ ಎನ್ನ ಬಾಡಿ ಗಾರ್ಡ್ ಪಂದು ಎನ್ನ ಮಾತ ಪರ್ಸನಲ್ ವಿಷಯಕ್ಕೆ ತಲೆ ಪಡ್ನ ಆಗತ್ತಿಜ್ಜಿ ಓಕೆ ಸಂಜನ ದಾದಿ ಡ್ಯಾಡಿ ದೂರ ಪೋಪಿನ ಮಗ ಇತ್ತ ಮುಲ್ ದರ್ಶನ ಅವರಂಡು ಜನ ಪೂರ ಸೇರ್ದೇರು ಇಡಬಲ ಇನ್ನು ಎಂಕ ನಿನ್ನ ಬಗ್ಗೆಲ್ಲ ದೈವಡ ಕೇಂದ್ರಂಡು ಅವಲ ಮಗ ಇನಿಕ್ 30 ವರ್ಷ ಕರಿಯಂಬತ್ತನ ಆಂಡಲ ಮದ್ಮೆ ಗೊಪ್ಪೊಂದಿಜ್ಜ ಒಂದೇನ ಎಂಕಿನಿ ದೈವಡ ಕೇಂದ್ರಂಡು ಡ್ಯಾಡಿ ದಾದಿ ಡ್ಯಾಡಿ ಇರು ಭೂತ ನೇಮ ದರ್ಶನ ಒಂದು ಆಧುನಿಕ ಯುಗ ಈತ ಎಂಚಿನ ಇತ್ತನಲ್ಲ ಕಂಪ್ಯೂಟರ್ ಹಾರ್ಡ್ವೇರ್ ಸಾಫ್ಟ್ವೇರ್ ಅಂಡರ್ವೇರ್ ಅಜ್ಜಿ ಎನ್ನ ಅಂಡರ್ವೇರ್ ಉಂಟು ಅಂಡರ್ವೇರ್ ಉಂಟು ಅವ್ವ ಮಗ ಅವು ಯಾನ್ ದಿಗದ ಕಲ್ಲುಡು ಬಾರ್ದೆ ಅವೇ ನದಿಗೆ ಕಲ್ಲು ಮಾಡ್ರೆ ದೋಸದ ಕಾವಲ್ಯ ಅಂದೆ ದೋಸದ ಕಾವಲಿ ಹತ್ತು ಕೋಡ ಜೋರ್ ಬರ್ಸತ ಅಲ್ಲದ ವಿಡಿಯೋಕ್ಕೆ ಡ್ಯಾಡಿ ಇಂಚಿನ ಮಾತೆ ಈ ಒಟ್ಟಾಡು ದೀತಾರತೆ ಇರೆಗ ನೆನಪಿನಾಕಲಿ ಏರ್ಲ ಇಜ್ಜಿ ಡ್ಯಾಡಿ ತುಲಿ ಭೂತ ನೇಮ ದರ್ಶನ ಒಂದಿಟ್ಟು ಎಂಕ್ ನಂಬಿಕೆ ಇಜ್ಜಿ ಈರ ನಂಬರ ಬುಡ್ಪಾರ ಹಿಂಗ್ ಗೊತ್ತಿಜ್ಜಿ ಬೊಕ್ಕ ಏನ ಮದ್ಯದ ವಿಷಯ ಪಂಡರು ಸುರುಕೆ ಎಂಕ್ ಆನುಲೇನು ತೂಂಡನೆ ಆಪುಜಿ ಭೂತಡೆ ಎಂಚಿನ ಕೇಂದ್ರ ಇತ್ತನಲ್ಲ ಅವೇನ್ ಈರ ಕೇಳ್ನೆ
ಬನ್ನಿ ಹಾ. ಅಪಗಂಡ ಏನು ಡ್ಯೂಟಿಗೆ ಏಪ ಜಾಯ್ನ್ ಆವಡು ಪಂಡಿ ಲೆಕ್ಕ ನಿನ್ನ ಪುದರಿ ಅವಿನಾಶ್ ಪಂಡು. ಅವಿನಾಶ್ ಹಾ. ಈ ಎಲ್ಲ ಕಾಣೇನೆ ಡ್ಯೂಟಿ ಜಾಯ್ನ್ ಆಡು ಹೌದು. ನೀ ಕುಂತಾರೆ ಮೂಲಂಜಿ ಇಲ್ಲೆಲ್ಲ ಕಾಲಿಡು ಎಂಚ ಓಕೆನಾ ಮಸ್ತ್ ಉಪಕಾರ ದನಿ ಯಾ ನನ್ನ ಬರ್ ಹಾ ಮಾತಾ ಸೇರಿ ಇರತ್ತ ಮದುತಾರೆ ನಮಗೆ ದರ್ಶನ ಶುರು ಮಲ್ಪಗನ ಅಂಚ ನಿಕಲ್ನ ಮಾತ ತೀರ್ಮಾನ ಪೂರ ಆದಂದ ಅಂಡ ಅತ್ತ ನನ್ನ ಊರ್ದಕಲ್ ಏರಲ್ಲ ಎತ್ತಣಿದ ಅಂಡ ನಮಗ ಇಂಬೆ ಒಡಿಪೋತೆ ನಮ್ಮ ಸುದೆ ಬೇಲೆ ಕಲ್ವೆ ಸುಧಾ ಓ ಸುಧಾ ಸುಧಾ ದಾದೆ ಮಾಮನ ಮೂಲು ಇಲ್ಲ ದರ್ಶನ ಆರಂಡು ಮೂಲು ಸಾವಿರ ಬೇಲಂಡು ಉಲ ಹೆಚ್ಚೆ ಚಳಿಗಾಯ್ಪುಂಡ್ ಬಾ ಮಾಮ ಯಾನುಲ್ಲತ್ತ ಎತ್ತಿದಿ ಒಂದಿತ್ತ ನನಗೆ ಆವಡ್ ನಮ್ಮ ದರ್ಶನ ಶುರು ಮಲ್ಪಗನ ಆವಡ್ ಎಲ್ಲಿ ಮರೆಯಾದೆ ಪಾಂಡುರಂಗ ನಮೆ ಏಪ ಕೋಡೆ ಪೋತ ಇತ್ತ ಬತ್ತ ಬತ್ತ ದೊಂಕರ ಶುರು ಮಾಡ್ತಾ ಅಜ್ಜಿ ಆ. ಏನ ಕೋಡೆ ಟ್ಯಾಬ್ಲೆಟ್ ಎತ್ತಿಂಡಿ ಆ. ಕೋಡೆ ಯುವಕ ಮಂಡಲ ಲಕ್ನೋಲು ಸ್ವಾಮಿಲು ಬರ್ರೆ ಅಂಚ ಎನ್ನ ಒಂಜಿ ಟ್ಯಾಬ್ಲೆಟ್ ಎತ್ತಿಂಡು ಟ್ಯಾಬ್ಲೆಟ್ ದಾದ ಗೊತ್ತುಂಡಿ ದಾದ? ಎನ್ನ ಭಕ್ತ ಕುಂಬಾರನ ವೇಷೆ ಐಟು ಹರಿಭಕ್ತಿ ಜಾಸ್ತಿ ಆದಿಜ್ಜಿ ಬಾಲೆ ನೊಂಕುನ ಸೀದ ಓದ್ದೆ ಅಲ್ಲಿ ಹೊರಬಣ ಅರ್ಥ ಬುಜೆ ಅದೇ ರೀತು ಮಲ್ಲ ಚೋಲ ತೋಚನಿಕೆ ಅತ್ತಮೆ ಈ ಬಾಲೆನ್ ದೊಂಕುದು ಮುಟ್ಟು ಬಾಲೆದ ಅಮ್ಮನ್ ದೊಂಕೊಂದುಲ್ಲ ತುಯ್ಯಾರದನಿ ಎನ್ನ ರೆಡ್ಡು ಪುಲ್ಯಾರನ ಅವಶ್ಯ ಎಲ್ಲಿಡಿ ಏತು ಬಂಗೋಡಿ ಅನ್ಮಕ್ಲೆ ಅಂತ ಅಂತದೆ ಒರಿ ಬೊಟ್ಟುನು ಬಕ್ಕೊರಿ ವೇಷ ಬಾಡ್ನು ಈರ್ದಾಯ ಬುಲ್ಪರಾಜಿ ಈರ್ನ ರಡ್ಡು ಪುಲ್ಯಲ್ಲೆಲ್ಲ ಈ ತುಳುನಾಡ ಸಂಸ್ಕೃತಿಗೆ ಮಲ್ಲ ಕೊಡುಗೆಲತ್ತೆ ಎಂಚಿನ ಕೊಡಿಗೆ ಸಾವುದ ಕೊಡಿಗೆನೆ ಒಂದಿಡೀ ಜೀವನ ಆಡೋನು ಬಕ್ಕೊಂಜಿ ಕೈ ಆಡೋನು ಮದುತಾರೆ ಒಂಜು ವಿಷಯ ಅಂದೆ ಎಂಕ ಆಂಜೋಕಲ್ ಪಂದು ಏರ್ಲಜ್ ಉಪ್ಪುನೆ ಒಡ್ತಿ ಪೊಣ್ಣು ಮಗಲ್ ಇನಿಕ್ 30 ವರ್ಷ ಕರಿಂಡಲ ನಲ್ಲ ಮದ್ಮೆಗೆ ಒಪ್ಪೊಂದಿಜ್ಜೋಲ್ ಒಂಜಿ ವೇಳೆ ಈ ಸರಿ ಒಪ್ಪಿಯಲುಂದಾಂಡ ಯಾನು ದೈವಗೂ ಒಂಜಿಗಿಂಡ ಪೇರು ಗೊರ್ಬೆ ಅವು ಒಂಜಿ ಪಂಪಿನ ಎಡ್ಡ ಪಾತೆರ ಒಂಜಿ ಈ ಒಂದು ನೆನೆತು ಮನಸ್ಸು ನೆನೆತೊನ್ಲೆ ಆ ದೈವಲ್ ನಿಕ್ಲೆ ಮಲ್ತು ಒಂಜಿಗಿಂಡ ಪೇರು ಗೊರ್ಬೆ ಅಂದೆ ಅತ್ಯ ಈ ದಯ ತಿಳ್ಪೋ ಮಾರೆ ఈరోజు వాకురే పట్టి జన మారే ఈడ ఆతుపుర ఉండు పనిపరు కోటి కోటి ఉండు పనిపరు ఇరు బొక్కొంది గిద్దెటొంది పత్తు పత్ని జర్సిండు బొక్క అవులోంది సైట్ మూలోంది సైట్ పుర పనిపరు ನಮ್ಮ ಬೂತಗು ಕಾಲಿ ಒಂಜಿ ಗಿಂಡ ದಿಪ್ಪದ ಪೇರ ಅತ್ತಮೆ ಏನು ಒಂಜಿಗಿಂಡ ಪೇರು ಬಂಡ ಆತ ಕುಸಲಂಬೆ ಮತ್ತ ಅಂಗಡದ 5 ರೂಪಾಯಿದ ಪೇರಿಂದೇನೇನಂಬೆ ಬೊಕ್ಕ ದಾದಿ ಕೋಲ ನೇಮ ಲಕ್ಷ ಗಟ್ಟಲೆ ಖರ್ಚುಂಡು ಮಾರೆ ಓ ಆ ಪಂಡಿರೆಗ್ ಚಾಪರ್ರ ಪೇರುಗಳ ಗತಿಪ್ಪಂದಿ ಆವಡ್ ಮತ್ತಾರೆ ನಮ್ಮ ನನ್ನ ದರ್ಶನ ಶುರು ಮಲ್ಪಗೆ ಆವಡ್ ಪೂರ ಬೈದೇರದು ಹಾರು ಆದ್ರಿನ ಒಂಜಿ ಲೆಪ್ಪು ಮಾರೆ ಏತ್ತು ಸರಿ ಪಂಪೆ ಉಂಟಲೆ ದರ್ಶನ ಸಾಧ್ಯ ಹಚ್ಚಿ ಯಾಯಿಕ ಮೂಲು ಸುರುಟು ಕಾಸ ಲೆಕ್ಕಾಚಾರ ಹೊಡಿಯೇ ಬೊಕ್ಕ ನಿಖಲ್ ವರ್ಷವರ ಬರ್ಪಿನಿ ಮೂಲು ಕೋಲ ಬಲಿ ಬಂದು ಲೆಕ್ಕಾಚಾರ ಮಾಡ್ಬಿಡು ಕಾಸ ಬುರದ ಲೆಕ್ಕಾಚಾರ ಹೆಚ್ಚಿ ಅವ್ ಲೆಕ್ಕಾಚಾರ ಮಾಡ್ಬಿಡಿ ಬೊಕ್ಕ ಬುರ ಮಾಡ್ಬಿಡಿ ದಾದ ಪಾತಿರುವ ಮಾರೆ ಛೇ ಏಪಲ್ ಉಂಡತ ತೂದು ಪಾತಿರೋಡಿಯ ನಿಕ್ಕ ಆನಿ ಗೊತ್ತಿಜ ಆನಿ ಪ್ರಶ್ನೆ ಕೇನಾಗ ದಾದನ್ ತೋಜಿದ್ ಬೈದಂಡಿಯ ಮೂಡಿ ಪೊಡ್ತ ಕಂತೊಡ್ದುಂಬು ಈ ದೈವಸ್ಥಾನದ ಜೀರ್ಣೋದ್ಧಾರ ಆವಡ್ ಬಂದು ಆಂಟ ಅವು ಸಾಧ್ಯ ಬಂದದೆ ಜೀರ್ಣೋದ್ಧಾರದ ಕೆಲಸ ಅಡಿಗೆ ಉಂಟು ಒಬ್ಬರೇನು ನಾಟಕ